ಹಾಯ್ ಯಾನ್ ಮಲ್ಲಿಕಾ ಯಾನಿನ್ ನಿಗಲೆ ಚಿಕನ್ ಗ್ರೀನ್ ಮಸಾಲ ಎಂಚ ಮಲ್ಪುನ್ ಬಂದು ತೋಜಾವೆ. ಚಿಕನ್ ಗ್ರೀನ್ ಮಸಾಲ ಮಲ್ಪರೆಗ್ 1 ಕಿಲೋ ತಾತು ಕೋರಿಗೆ ತೊಂದೆ ನೆಕ್ ಮಸಾಲೊಗ್ ಏನೇನು ಗೆತ್ತೊಂದೆ ಪನ್ಪೆ ಕಾಯಿ ಮುಂಚಿ ಬೆಳ್ಳುಳ್ಳಿ ಶುಂಠಿ ನೀರುಳ್ಳಿ ಪುದೀನ ಒಕ ಕೊತ್ತಂಬರಿ ಸೊಪ್ಪು ಗೆತ್ತೊಂದೆ ಇತ್ತೇನು ಪೂರ ಏನಿತ್ತೆ ಮಿಕ್ಸಿ ಜಾರು ಪಾಡ್ದು ನೀನು ಲಾಯ್ಕ್ ಪೇಸ್ಟ್ ಮಲ್ತಿಗೆತ್ತೊನ್ವೆ ಇಂಚ ಪೇಸ್ಟ್ ಮಲ್ತಿಗೆತ್ತೊಂಡು ಇತ್ತೆ ಒಂಚಿ ತೋಪ್ದಿದ್ದು ಯಾಕೊಂಚಿ 4 ಚಮಚದ ಎಣ್ಣೆ ಪಾಡುವೆ ಯಾನ್ ತಾರದ ಎಣ್ಣೆ ಪಾಡ್ದೀನಿ ಹೂವು ಎಣ್ಣೆಲ್ಲ ಹಾಕೊಂಡು ತೆನ್ನೆಕ್ ಗರಂ ಮಸಾಲ ಚಕ್ಕೆ ಲವಂಗ ಸ್ಟಾರ್ ಎಡ್ಡೆ ಮುಂಚಿ ಏಲಕ್ಕಿಗೆ ತೊಂದೆ ఒక 2 ತೇಜ್ಪತ್ತ ದೀರೆ ನಿನ್ ಬೆಚ್ಚಾತಿನ ಎಣ್ಣೆ ಪಾಡುವೆ ಜಾಸ್ತಿ ಪೊರ್ತು ತಿಪ್ಪುಜಿ ಇತ್ತೆ 2 ನೀರುಳ್ಳಿನ ಉದ್ದ ಮುರ್ದಿಗೆ ತೊಂದು ಎಣ್ಣೆಗೆ ಪಾಡುವೆ ಸರಿಯಾದ ಫ್ರೈ ಮಲ್ತಿಗೆ ತೊನ್ನೆ ನೀರುಳ್ಳಿ ಲಾಯ್ಕ್ ಅದು ಫ್ರೈ ಆವುಡು ನೆತ್ತ ಕಲರ್ ಚೇಂಜ್ ಆವಂದು ಬತ್ತುಂಡು ಫ್ರೈ ಆವಂದು ಬತ್ತುಂಡು ಇತ್ತೇನು ಕ್ಲೀನ್ ಮಲ್ತಿತ್ತಿನ ಕೋರಿನ್ ಪಾಡುವೆ ಲಾಯ್ಕ್ ಲುಂಬು ದೀತಿನ ಯಾನಿ ಈ ಟೈಪ್ ಗ್ರೀನ್ ಮಸಾಲ ಮಲ್ಪುನು ತಂದೇನು ಸರಿಯಾದ ಮಿಕ್ಸ್ ಮಲ್ತಿಗಿತ್ತೊಮ್ಮೆ ಎನ್ನೆಕ್ಕದಲ್ಲ ಗರಂ ಮಸಾಲ ಪೌಡರ್ದೆಲ್ಲ ಪಾಡುಜಿ ಒಂದೇ ಇಡೀ ಗರಂ ಮಸಾಲ ಪಾಡ್ದಿನಾನೆ ಬೇತದಲ್ಲ ಎಕ್ಸ್ಟ್ರಾ ಗರಂ ಮಸಾಲ ಕೂಡ ಪಾಡುಜಿ ಮತ್ತೆ 2 ನಿಮಿಷ ಒಂದೇನು ಬಾಯಿ ಮುಚ್ಚಿದ ದೀಪೆ ಒಂಜಿ 2 ನಿಮಿಷದ ಬೊಕ್ಕ ಒಂತೆ ಬಾಡೊಂದು ಬೈದನೊಂದು ಕೊರಿದ ಗಡಿ ಇತ್ತೆ ಎಣ್ಣೆಕ್ಕೆ ರುಚಿಗೆ ಬೋಡೇನಾತು ಉಪ್ಪು ಪಾಡುವೆ ಉಪ್ಪು ಪಾಡ್ಲ ನಂಚೆನೆ ಒಂತೆ ಪೊರ್ತು ಮುಚ್ಚಿ ದೀಪೆ ಉಪ್ಪು ಪೂರ ಒಂದು ಲಾಯ್ಕ್ ಅದು ಒಯ್ತೊಂದುಂಡು ಇತ್ತೆ ಎಣ್ಣೆಕ್ಕೆ ಒಂಜಿ ಚೂರು ಮಂಜಲ್ದ ಪೊಡಿ ಪಾಡುವೆ ಒಂದು ಕೋರಿ ಪೊರಲ್ ಬರ್ರೆ ಬಲ್ಲಿ ಬಂದು ಜಾಸ್ತಿ ಪಂಡಾಯ್ತ ಕಲ್ಲರ್ಲ ಬೊಕ್ಕ ಚೇಂಜ್ ಹಾಕೊಂಡು ಗ್ರೀನ್ ದ ಬದಲು ಮತ್ತೆ ಮಂಜುಲ್ ಬರ್ಪುಂಡು ಒಂತೆ ಪಾಡ್ಲೆ ಇತ್ತೇನೊಂದು ಕಡೆ ದೀತಿನ ಮಸಾಲ ಉಣ್ಣೆಕ್ ಪಾಡುವೆ ಸರಿಯಾದ ಮಿಕ್ಸ್ ಮಲ್ತಿಗೆ ತಂದು ಲಾಯ್ಕ್ ಅದ್ ಮಿಕ್ಸ್ ಆವೊಂದು ಏನ್ ಗ್ಯಾಸ್ ಫಾಸ್ಟೇ ದಿತ್ತೆ ಸ್ಲೋ ದಿತ್ತುಜಿ ಕೋರಿ ಬೇಯರೆಗೆ ಫಾಸ್ಟೇ ಗ್ಯಾಸ್ ಇಡು ಮಲ್ದಿನಿ ನಾನು ಒಂದು ಲಾಯ್ಕ್ ಅದು ಬೇಯ್ದುಂಡು ಮಸಾಲ ಪೂರ ಒಯ್ತೊಂದನು ಅದಕ್ಕೆ 2 ಟೊಮೆಟೊನ್ ಕಟ್ ಮಲ್ತು ದೀತಿನ ಎಣ್ಣೆಕ್ ಪಾಡುವೆ ಟೊಮೆಟೊನ್ ಫಸ್ಟ್ ಪಾಡ್ರ ಬಲ್ಲಿ ಒಂದು ಮಸಾಲ ಕೋರಿ ಪೂರ ಒಯ್ತೊಂದು 5 ಬೊಕ್ಕ ಟೊಮೆಟೊ ಪಾಡುಡು ಅದಾಗ ಒಂದು ಟೇಸ್ಟ್ ಮಸ್ತ್ ಲಾಯ್ಕ್ ಬರ್ಪುಂಡು ಗ್ರೀನ್ ಮಸಾಲದ ಒಂದೇನು ಬಾಯಿ ಮುಚ್ಚಿದು ಕುಡೊಂಜಿ 2 ನಿಮಿಷ ಬಿಡುತ್ತೆ ಟೊಮೆಟೊ ಚೂರು ಬೇಯರದಕ್ಕ ಟೊಮೆಟೊನ್ ಮಸ್ತ್ ಬೇಯ್ಪದ್ಲಾಗೆ ತೊಂದ್ರ ಬಲ್ಲಿ ಇತ್ತೇನು ತಾರೈದ ಪೇರು ಒಂಜಿ ಗಡಿ ತಾರೈದ ಪೇರು ಏನ್ ಮಲ್ತಿಗೆ ತೊಂದಿನಿ ಒಂದು ನಿಗಲೆ ಗ್ರೇವಿ ಎಂಚ ಬೋಡು ಅಂಚಾತ್ ಒಂಜಿ ವೇಳೆ ಗ್ರೇವಿ ಜಾಸ್ತಿ ಬೋಡುಂದಾಂಡ ತಾರೈನ್ ಕಡೆದ್ಲ ಪಾಡೋಲಿ ಯಾನು ನೆತ್ತ ಪೇರ್ಗೆ ತೊಂದಿನಿ ಕಡೆಯುನ ತಾರೈನ ಯಾನು ಐತಾನೆ ಪೇರ್ಗೆತ್ತಿಗೆ ತೊಂದೆ ಒಂದು ಮಸ್ತ್ ರುಚಿ ಆಪುಣು ಇಂಚ ಪಾಡ್ನ ಯಾನ್ ಹೆಚ್ಚಾದ್ ಕೋರಿದ ಕೈಪು ತಾರೈದ ಪೇರೆ ಜಾಸ್ತಿ ಪಾಡ್ನು ಐತ ರುಚಿ ಮಸ್ತ್ ಲಾಯ್ಕ್ ಬಿಟ್ಪುಂಡು ಐಕಾದ್ ತೆನ್ನು ಬಾಯಿ ಮುಚ್ಚಿದಿನೇನು ಗೆಪ್ಪುವೆ ಸರಿಯಾದ ಕೊದ್ದಿದುಂಡು ಇತ್ತೇನ ಚಿಕನ್ ಗ್ರೀನ್ ಮಸಾಲ ರೆಡಿ ಆತುಂಡು ರೆಡಿ ಆತನೆನ್ನ ನಿಗುಲು ಎಂಚನೆ ಟ್ರೈ ಮಲ್ಪ್ಲೆ ಓಕೆ ಬಾಯ್.